ಹಲೋ ಗೈಸ್, ವೆಲ್ಕಮ್ ಟು ಮೈ ಚಾನಲ್. ಇನ್ನು ರಜೆ ಜಮ್ಮು ಕಾಯೊಂದುಂಡು ತೂಕೈತೆ ಲೇಟ್ ಲಗ್ದೀನಿ ಕೋಡೆ ಡ್ಯೂಟಿ ಅವನಗನ ಲೇಟ್ ಆತಂಡ ತೂಕ ಅಂಚನೆ ಆಂಡ ಬಿದೈ ಬೋದ್ವಕ್ಕ ಏನದು ಪೂರ ಎಂಕಲ್ನ ರೆಸ್ಟೋರೆಂಟ್ದ ಕೈತಾಳ್ಡು ಒಂದು ಪೂರ ಹತ್ತದ ಅಲೆಜ್ಜಿ ಉಂಡು ಸಾಧಾರಣ ಕೈ ಬೇವ್ದ ಮರ ಮಾತ್ರ ರಾಶಿ ರಾಶಿ ಉಂಡು ಪೂರ ರೋಡ್ ಸೈಡ್ ಇರ್ತಲೆ ಒಂದು ಪೂರ ಕೈ ಬೇವ್ದ ಮರ ಪೇಸ್ಟ್ ಜನ ಒಂದೇ ಕಡ್ಡಿ ಒಂದು ಕೂಲಿ ತೆಕ್ಕಂಡ ಸೈ ಬೊಂಬಾಯಿ ತಗೊಂಡ್ ಲೆಕ್ಕ ಕಂಬಳದ ಎರುತ್ತೋ ಲೆಕ್ಕ ಬತ್ತ ಒಂದರ್ಲೆ ರೆಡ್ಡಿನ ಒಂದೊಂಚೂರು ಏರಿಯಾ ಒಂಚೂರು ಪೋಷರಿ ಲೆಕ್ಕ ಒಂದಂತೆ ಕಾಸು ತಗಲ್ ನಾವು ಇಡ್ಬುರ ಮಲ್ಲ ಮಲ್ಲ ಬಂಗ್ಲೆ ಉಂಡು ಇಂಚಡುಂಡು ಬಂಗ್ಲೆ ಇಂಚನೆ ಮಲ್ಪ ಒಂಜಿ ಸುತ್ತ ಪಾಡು ಬರ್ತೀನಿ ಒಂದು ಮಾರೆ ತೂವೇರೆ ಕಾಡು ಗುಡ್ಡದ ಲೆಕ್ಕನೇ ಉಂಡು ಅಲ್ಲೊಂಜಿ ರೆಸ್ಟೋರೆಂಟ್ ಮಲ್ಪ ಒಂದು ಪೂರ ಗುಡ್ಡ ಡಾಪುಂಡು ಒಂದು ಬೂರು ಅದಕ್ಕೆ ಮುದ್ದೆಲಿ ಇಪ್ಪುಚಿ ಅವು ಬೂರು ಐಟೊಂಜಿ ಎಂಜದಲ್ಲಿ ಮಾಡ್ದ ಲೆಕ್ಕನೆ ಮಲ್ದಿತ್ತೇರು ಅದೊಂದು ಗಾಡಿ ಪೂರ ಪಾರ್ಕಿಂಗ್ ಕೂತಲೆ ಎತ್ಲಾಯ್ಕ್ ಹೂ ಆತ ಅಡ್ಡ ಮಲ್ ವೆಂಚಡು ಪೂರ ಅವೇ ಇಪ್ಪು ಬೂರು ಪೂರ ಹೋಲ್ಕೊಂಡಲ್ಲ ಒಂದು ನಮ್ಮ ಗೊರಟೆ ಗಿಡ ಏಟ್ಲ ಗಾರ್ಡನ್ ಮುಂದೆ ಈಗಲೇ ಆಫ್ರಿಕಾದ ಲೋಕಲ್ ಫ್ರೂಟ್ ಮಾರ್ಕೆಟ್ ತೋಜಾವೆ ಈಗೆಲ್ಲ ತೂಲೆ ಇಂಚ ದೀತೆರನ್ ಫ್ರೂಟ್ಸ್ ಮತ್ತು ಒಂದು ಬಡಿ ಸೋಪ್ ಉಂಡದೆ ಬಡಿ ಸೋಪ್ದ ದಪ್ಪೊಂದು ಅವನು ಗಾರ್ಡನ್ ಪೂರ ದೀತಾರೆ ಬಡಿ ಸೋಪ್ದ ದಪ್ಪು ಮುಂದೆ ತೂಲೆ ಆಫ್ರಿಕಾದ ಲೋಕಲ್ ಫ್ರೂಟ್ ಮಾರ್ಕೆಟ್ ಯು ಆರ್ ಮೇಕಿಂಗ್ ಡಿಸೈನ್ suppose the way are you taking the video and brand this one yeah good yeah what's your name? My name? Yes, I can't answer my name because you're taking video but I record it. and this one also slipper also Yeah, only this one design or yeah, it's only ತೂಲೆ ಜನ ಜೀವನಗೆ ಪಡಂಡ ಏನ ಪೂರ ಕಸರತ್ತು ಮಲ್ಪ ಹೆಂಗೆ ಡಿಸೈನ್ ಪೂರ ಬಿಡ್ಪ ಒಂದಿಲ್ಲ ಯಾನೊಂಜಿ ಬಂಡೆ ಇಂಡಿಯಾದ ಫ್ಲಾಗ್ದ ಲೆಕ್ಕನೆ ಒಂಜಿ ಮಲ್ತು ದೀಲ ನೆಕ್ಸ್ಟ್ ವೀಕ್ ಬರ್ಪೆ ಅಂದ ವ್ಯೂ ಮಾತ್ರ ಎಡ್ಡೆ ಸೂಪರ್ ಉಂಡು ವ್ಯೂ $1,000 this one? yeah, this banana, cassava and potato. Cassava and potato. Yeah. ಒಂಜಿ ಸಾವಿರಗೆ ಒಂಜಿ ಪ್ಯಾಕೆಟ್ ಚಿಪ್ಸಿಗೆ ಸೂಪರ್ ವ್ಯೂ ತುಲೆ ಸನ್ಸೆಟ್ ಆಪಿನ ಕರ್ಬದ ಜನ ಹೊಸದೆ ಬರ್ಪಾರೆ ಕೊಯ್ మన ವಿದಣ್ಣಿ ಗಂಟೆ ಆಜಿ ಮಂಡ ನಮ್ಮ ಇಂಡಿಯಾದ 2.5 ಗಂಟೆ ಬರಕೊಂಡು 2.5 ಗಂಟೆ ಅವು ಇಂಡಿಯಾದೈತೆ ಮಂಡಲ ಸ್ವಲ್ಪ ಎತ್ತು ಬಲ್ಕೊಂಡು ಬುಲೆ ಪೂರ ಡ್ರಿಂಕ್ಸ್ ಇದೆ ಸೆಕ್ಷನ್
ವಿಲಿಯಮ್ಸನ್ ಲೂಯಿಸ್ 35,000 ರೇಟ್ ಜಾಸ್ತಿ ಅಲ್ಲ, ಇಂಚು ಕಮ್ಮಿ ರೇಟ್. 29,000 ನೆಕ್. ಪಕ್ಕಿಗೆ ಐತೆ, ಪಕ್ಕಿ 49,000 ಫೇಮಸ್ ರೋಸ್. ವಡ್ಕೊಂಡು ಸ್ಕೈ ವಡ್ಕ 35,500. ರಾಯಲ್ ಸ್ಟ್ಯಾಗ್ ಇಂಡಿಯಾದ IB ഉണ്ട്, ഓഫീസർ ചോയ്സിലുണ്ട്, കമ്മി ദമാൽ 15,000. 10,000 ಪಂಡ 300 ರೂಪಾಯಿ. ಅರ್ಧ ಲೀಟ್ರಿಗೆ 300 ರೂಪಾಯಿ ಆವಲಿ. ವೈನ್ 23,000. 10,000 ಪಂಡ 300. ಆಜಿನ ತೈರುವ ಮುಟ್ಟ ಬರೋಣ. ಇಡ್ಲ ಪೂರ ವೈನೆ ಕೈ ಪಾಡೊಂದು ಎಪ್ಪೊಂದು ಕಾಸು ಕೊರಪ ಜರ ಅಂಡ ಕೈ ತಗಂಟೆಗೆ ಹೊಡ್ಪಿರ್ಬೇಕ. ಎಲ್ಲ ಪೂರ ಕಾಸ್ಟ್ಲಿ ಇದೆ. ಒಂದು ಬಾಬದಾಗಲ್ಲ ಹತ್ತೊಂದು ಪುರ ಮಲ್ಲ ಶ್ರೀಮಂತ ಎಣ್ಣಾಗಲ್ಲ ಹೋಗ್ಬರಂಡಲ್ಲ ಆಮೇಲೆ ಮಾತ್ರ. ಇಲ್ಲ ಉಂಡು ರೇಟ್ ಪೂರ ಜಾಸ್ತಿ ಇಜ್ಜಿ, ಕಮ್ಮಿ ರೇಟ್ ಪೂರ. 10,000ಗೆ 300 ರೂಪಾಯಿ ಹಾಕೊಂಡು ಇಂಡಿಯಾದ ಆ ಲೆಕ್ಕ ಬಾಡ್ಲೆ 300, 208, 290. ಮೊಲ್ತ 10,000 ನಮ್ಮ ಇಂಡಿಯಾದ 300, 208 ರೂಪಾಯಿ ಇಂಚ ಬೂರೋಣ ಆ ಲೆಕ್ಕಡೆ ಇರ್ತಾವೆ, ಲೆಕ್ಕ ಬಾಡ್ಲೆ. ಬ್ಲ್ಯಾಕ್ ಲೇಬಲ್ 85,000. ರೆಡ್ ಲೇಬಲ್ 32,000. ಶಿವಾಸ್ಲಿಕ 20,000. ಜಾಕ್ ಡ್ಯಾನಿಯಲ್ 3 ಲೀಟ್ರ್ ದೈಕ್ 3,55,000. 2,000 ಅಂಡ್ ಇಂಡಿಯಾದ 3 ಲೀಟ್ರ್. ಇಂಚಿಡ್ ಪೂರ ಫ್ರೂಟ್ದ ಸೆಕ್ಷನ್ ಹೋಗೋಡ್ಗೆ ಎಪ್ಪಲಿ ಕೈ ಪಾಡೊಂದು ಎಪ್ಪೊಂಡು ಮಕ್ಕ ಕಾಸು ಕೊರಂಡ ಸೈ. ಇಂಚಿಡ್ ಪೂರ ಮೀನು ಐಸದ ಮೀನು ಪೂರ ಜಪಡಾದಿತ್ಯಾರ. ಒಂದು ಐಸ್ ಬಸ್ಸು ಗೊತ್ತುಂಡು ಮೀನು ಎತ್ತ ದಿನ ಅಂಡದಾನಿ ಎಟ್ಟಿ ಉಂಡು ಅಲ್ಲ. ಒಂದು ರೆಡ್ ಸ್ನೇಪರ್ ಒಂದು ಭಾರಿ ಕಾಸ್ಟ್ಲಿ ಮೀನುಂಡು. ಸಾಲ್ಮೋನ್ ಫಿಶ್ ಮತ್ತು ಸಾಲ್ಮೋನ್ ಮಾಡ್ತಾರೆ, ರೆಡ್ ಸಾಲ್ಮೋನ್. ಕೋಲ್ಡ್ ಮಿನಿ ಬೋಡಾಂಡ ಅಮೋಲ್ ಉಂಡು, ಕೋಲ್ಡ್ ಬಿಯರ್ ಉಂಡು, ಜ್ಯೂಸ್ ಉಂಡು, ನೀರುಂಡು ಪರಂದಿನ ಗಲೆಗೆ. ಜೋಳ, ಬೀಟ್ರೂಟ್ ಪೂರ ಫ್ರಿಜ್ ಇಟ್ಟು ಜಪಡದಿದ್ದಾರೆ. ತಪ್ಪುಂಡು, ಪಾಲಕ್, ಸಲಾಡ್ ಭತ್ತ, ಬಟಾಣಿ, ಕಿನ್ನೆ ಬಟಾಟೆ, ಮುಂಚಿ, ಮತ್ತು ಒಂದು ಪುಟ್ಟ ಮಶ್ರೂಮ್, ಒಂದು ಅವು ಮಶ್ರೂಮ್ ಗೊತ್ತಿಚ್ಚು, ಕ್ಯಾಪ್ಸಿಕಮ್, ಇಂಚಿಡು ಒಂದು ಮಸ್ಕ್ ಮೆಲಾನ್, ಮೂಜಿ ನಮ್ಮಂದ ಉಂಡಪ್ಪ. ಒಂದು ರಸ್ಬೆರಿ ಗಾಜರೆ 1,000. ಜೋಕಲೆಗೆ ಮೂಲುಂಡು, ಬೇರುಂಡು, ಜೋಕಲೆ ಬರ್ರೆಗೆ ಬೇರುಂಡು, ಮಜ್ಜಿಗೆ ಉಂಡು, ಬಟರ್ ಉಂಡು. ಮೂಲು ಪೂರ ವೆರೈಟಿದ ಒಂದು ಪೂರ ಮೊಸರು, ಯೋಗರ್ಟ್ ಐಟ್ಲ ಫ್ಲೇವರ್ ಐಟ್ ವೆನಿಲ್ಲಾಗೆ ಫ್ರೂಟ್ಸದ ಫ್ಲೇವರ್ ಉಂಡು. ಮೂಲು ಒಂಜಿ ಲೋಡ್ ತಪ್ಪು ಒಯ್ದುಂಡು ಮೂಲು. ಒಂದು ಪೂರ ನುಪ್ಪು ತಿನ್ನಂದಿನಗಲೆ ಒಂದು ಪೂರ. ಇಂಚೆಡು ಪೂರ ವೆರೈಟಿದ ಐಸ್ ಕ್ರೀಮ್ ಉಂಡು. ಓನಮಂದ ಬೋಡು
ಮಂದ ವೆರೈಟಿದ ಐಸ್ ಕ್ರೀಮ್ ಉಂಟು ಆರ ಆಯ್ತುಲೆ ಆರ ಈತೆಲ್ಲ ಉಂಡು ನಂಗೆ ಗೊತ್ತುಂಡು ಅದಕ್ಕೆ ರೇಟ್ ಎತ್ತು ಗೊತ್ತಿಚ್ಚು ಮುಂಜಿ ಅವಾಗ ಅಡುಗೆ 2,000 ಆಗಿ ಊರಡು ಟೊಮಾಟೋಗೆ ಎತ್ತು 200 ಮೂಲ್ದಲ್ಲಿ 2,500 ಗೊಲ್ದು ಗಿರೆಂಗ್ ಬಟಾಟೆ ಲಿಂಬೆ ಮಟನ್ ಕೋರಿ ಬೀಫ್ ಪೂರ ಮ್ಯಾರಿನೇಷನ್ ಮಲ್ತಿತ್ತೀನಿ ಒಂದು ಪೂರ ನಾಲಂ ಪಾಡ್ರಜ್ಜಿ ಇಲ್ಲ ಬತ್ತ ಒಪ್ಪಿನಿ ತವಾಟ ಪಾಡು ಬೆಚ್ಚ ಅಲ್ಪ ಪೂರ ರೆಡಿಮೇಡ್ ಏನ ಪಾಡ್ತಾರೆ ಅಂದ್ ಗೊತ್ತಿಜ್ಜಿ ಪೂರ ಇದೆಲ್ಲ ಬಜ್ಜಿಲ್ಲ ಉಂಟು ಮಲ್ಪೆರೆ ಗೊತ್ತಿತ್ತಿ ನಗಲು ಪಜ್ಜಿ ಬತ್ತಪ್ಪಿನಿ ಮಲ್ಪೆರೆ ಗೊತ್ತಿದ್ದ ಅಂತಿ ನಗಲು ಒಂದೇನು ಬತ್ತಪ್ಪಿನಿ ಅಜ್ಜಿ ಕೋರಿ ಮೂಲ ಜಪಡಾದಿತ್ತೆ ಚೋಳಿ ಜಾರದಿತ್ತು ಪೂರ ಬ್ರೆಡ್ ಐಟಮ್ ಬ್ರೆಡ್ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚನೆ ಸಪೋರ್ಟ್ ಮಲ್ಪಲೆ ಈಗ ಸಪೋರ್ಟ್ ಯಾಪ ಲೈಕ್ ಕೊಡು ಅಂಚನೆ ಎಡ್ಡೆ ವಿಡಿಯೋ ಇತ್ತು ನಾವು ವ್ಲಾಗ್ ಇತ್ತು ಮಲ್ತು ಮಾಡುವೆ ಥ್ಯಾಂಕ್ಸ್ ನಿಗಲೆ ಪೂರ ನಿಗಲೆಗ್ ಆಫ್ರಿಕಾದ ಚಂದ್ರ ಅಂತ ಜಬಾವೆ ಒಲೆ ಚಂದ್ರ ಎಂಚ ಬೊಲ್ದುಲ್ಲೆ ಆಫ್ರಿಕಾದ ಜನ ಕಪ್ಪುಲ್ಲೇರು ಚೆನ್ನಡೆ ಚಂದ್ರೆ ಹೋಲ್ಕೊಂಡಲ್ಲ ಬೊಲ್ದೆ ಇಪ್ಪು ಅಂತ ಜನ ಮಾತ್ರ ಕಪ್ಪುಲ್ಲೆ ಅವೇ